Different ಅದಿನಿ ಗುಜ್ಜದ ಗೋಲಿ ಬಜೆ ಮಲ್ಪುಗ ಬಂಡದು ನೆಕ್ಕಿನಿ ಗುಜ್ಜದ ಮಸಾಲೆ ಗೋಲಿ ಬಜೆ ಅಂದೆ ಪನ್ನುಲಿದೆ ಬಂಡ ಕಾಯಿ ಮುಂಚಿ ನೀರುಳ್ಳಿ ಪೂರ ಪಾಡ್ದತ್ತ ಬೇರೆ ಸೊಪ್ಪು ಶುಂಠಿ ಪೂರ ಅವು ಪಾಂಡೊಂಜಿ ಫ್ಲೇವರ್ಲ ಚೇಂಜ್ ಇಪ್ಪುಂಡು ಮಸ್ತ್ ಸೂಪರ್ ಅಪ್ಪುಂಡು ಇಂಚ ಖಾಲಿ ತಾರೈ ತಾರೈ ಗುಜ್ಜೆ ಪಾಡ್ದು ಗೋಲಿ ಬಜೆ ಮಲ್ಪುನೆಕ್ಲ ಯಾನ್ ಪನ್ಲಕ ಮಂತಿನ ಗೋಲಿ ಬಜೆಲ ಚೂರು ಚೇಂಜಸ್ ಇಪ್ಪುಂಡು ತುಲೆಗೆ. ಮಸ್ತಿನ ರಜೆ ಉದಸನ ಪೂಜಾ. ಏಯ್ ಒಯ್ ಉದಸನ ಪೂಜೆ ಮಸ್ತ್ ದಿನ ಉಂಟದ ರಜೆ ಉದಸನ ಪೂಜಿ ಮಂಗಲ ಕಾಂತನಿಲ್ಲೇರು ಏನ ವಯ್ಯಡು ಗೋಲಿಯ ಜೋಡ ಓಯ್ ಗುಜ್ಜದ ಮಲ್ತನ ಒಡೆ ಜಿನೊರ್ಚ ನೀ ಹಸ್ಬೆಂಡ್ ಬೈಯಾಗ ತಿಂಡಿ ಅವಳಿಗೆ ಗೋಲಿ ಬಜೆ ಏನ ಗುಜ್ಜದ ಗೋಲಿ ಬಜೆನಾ ಜುಮ್ಮಿನ ಗೋಳಿಯ ಜಾನ್ಪ ಜುಮ್ಮಿನಿ. ಹಸ್ಬೆಂಡ್ ಬೇಳೆ ಬಿದ್ದಾಡಿ ಇಂಚ ಬೈಯಾಗ ದಾದ ತಿಂಡಿ ಅವಡು ಒಂದು ಕೇನ್ನಾರಡೆ ಯಾನು ಇಕ್ಕು ಇನಿ ಗೋಲಿ ಬಜೆ ಅವಳಿಗೆ ತಿಂಡಿ ಗುಜ್ಜೆದ. ಲಾಯ್ಕ್ ಅತ್ತ ವೈರಸ್ ಹೊಟ್ಟೆ ಅಂಡ ಅರ್ಧರಲ್ಲಂತ ಸುಲಭ ಆಪುನಿಗೆ ಮಣ್ಣಾಪು ಜಾತ್ ವೈರಸ್ ಇಡು ಪೂರಾ ಗಾಡಿ ಬೀರ್ಪನಲ್ಪ ಬರ್ಸ ಬತ್ತು ಕಿರ್ಚಿ ಅದು ಪೋತುಂಡು. ಇನ್ನೆಂತ ಬರ್ಸ ಕಡಿಮೆ ಇತ್ತು ಬರ್ಸ ಇಜ್ಜಿ ಇಲ್ಲಂತ ಬೊಲ್ಕಿರುಣ ಏತ್ ಬೊಟ್ಟು ಬರ್ಸ ಗೊತ್ತುಜ್ಜಿ. ಒಂಜಿ ಕಪ್ಪುದತ್ತು ಗುಜ್ಜೆ ದೆತ್ತೊಂದೆ ಪಚ್ಚಿರು ಒಂಜಿ ಕಪ್ಪುದತ್ತು ಪಚ್ಚಿರ್ ದೆತ್ತೊಂದೆ ಅಂಚನೆ ಮೂಲು ಆಜಿ ಏಳಕ್ಕಿ ಆಜಿ ಎಡ್ಡೆ ಮುಂಚಿ ದೆತ್ತೊಂದೆ ಅಂಚನೆ ಮೂಲು ಒಂಜರೆ ಕಪ್ದತ್ತು ಬೊಳಂತರಿ ಸೊಸೈಟಿ ದೆತ್ತೊಂದೆ. ಇನಿ ಎನ್ನ ಹಸ್ಬೆಂಡ್ ಗೋಳಿ ಬಜೆ ಮನ್ಪೆರ್ ಪಂತೆರ್. ಅಂಚ ಬಯ್ಯಡ್ ಏನಂಡಲ ತಿಂಡಿ ಆವಡತೆ ನೈಟ್ ಅಂಚ ರೆಡಿ ಮಲ್ತೊಂದುಲ್ಲೆ. ಏಪಲ ಒಂಜೇ ರೀತಿ ಗೋಳಿ ಬಜೆ ತಿನ್ ಮಲ್ತ್ ತಿನ್ನರಲ ಒಂಚೂರು ಚೇಂಜಸ್ ಮಲ್ಪುಗ ಪಂಡುದು. ನಿಕ್ಲ್ ಎಂಚ ಗೋಲಿ ಬಜೆ ಮಲ್ಪರ್ ಗುಜ್ಜೆದಂದು ಕಮೆಂಟ್ ತೆರಿಪಲಿ. ಆಜಿ ಏಳಕ್ಕಿ ಆಜಿ ಎಡ್ಡೆ ಮುಂಚಿ ಅವು ಪಂಡ ತಿಗಲೆ ಪೊತ್ತುನೇಕ್ ಆಂಡ ತಿಂದು ಗ್ಯಾಸ್ಟ್ರಿಕ್ ಸ್ಟಾರ್ಟ್ ಆಪುಂಡು. ಗುಜ್ಜೆ ತಿಂದುಂಡ ಗಟ್ಟಿ ಆಡ್ ಗೋಲಿ ಬಜೆ ಮಲ್ತುಂಡ ಏಳಕ್ಕಿ ಅಂಚನೆ ಎಡ್ಡೆ ಮುಂಚಿ ಪಾಡೊಡು ಸೋಕಾಪುಂಡು. ಇತ್ತೆ ಉಪ್ಪು ಪಾಡೊಜಿ ನೀರ್ಲ ದಾಲ ಪಾಡೊಜಿ. ಇತ್ತೆ ಗ್ರೈಂಡ್ ಮಲ್ತೊಂದು ಬರ್ಪೆ ಗೈಸ್. ಮಂತ ಬತ್ತೆ ಐದ್ ಬೊಕ್ಕ ಬಳಂತರಿ ಪಾಡಿಯೆ. ಇತ್ತೆ ರುಚಿಕ್ ತಕ್ಕತ್ ಬೆಲ್ಲ ಪಂಡ ಚೀಪಿ ಇಪ್ಪುಜಿ ಅಂಚ ನೀರು ಪಾಡ್ರೆ ಇಜ್ಜಿ. ಗ್ರೈಂಡ್ ಮಲ್ಪುನಗಲ ತಾರೆಗ್ ಪೆರೆದ ಪಾಡೊಲಿ. ಯಾನ್ ಕಿನ್ನಿ ಕಿನ್ನಿ ಕಟ್ ಮಲ್ತುದು ಎಂಚ ಮಲ್ಪುನ ತೋಜಪ ಗೈಸ್. ಇತ್ತೆ ರುಚಿಕ್ ತಕ್ಕತ್ ಉಪ್ಪು ಪಾಡುವೆ. ಉಪ್ಪು ಪಾಡುದು ಮಾತ್ರ ಗೊತ್ತಾಪುನತ್ತ ಗೈಸ್, ಅಂಚ ಉಪ್ಪು ಪಾಡ್ನ ತೋಜಾವುಜಿ. ಇತ್ತೆ ಕುಡ ನೈಸ್ ಗ್ರೈಂಡ್ ಮಲ್ತೊಂದು ಬರ್ಪೆ. ದಾದ ಮಸಾಲೆ ರೆಡಿ ಮಲ್ತಿತ್ತಂಡ ಬೇರೆ ಸೊಪ್ಪು ಒಂಜಿ ಕಾಯಿ ಮುಂಚಿ ಒಂಜಿ ಗಂಟೆ ನೀರುಳ್ಳಿ ಕಿನ್ನಿ ಕಿನ್ನಿ ಕಟ್ ಮಲ್ತೊಂದು ಶುಂಠಿ ರುಚಿಕ್ ತಕ್ಕತ್ ನಮಕ್ ತಾರೈ ತಾರೈ ಪೂರ ಸೂಪರ್ ತಿನ್ನ ತಿನ್ನಾಗ ತಿಕ್ಕುಂಡದ ಬಾಯಿಗ್ ಪೂರ ಲಾಯ್ಕ್ ಸ್ಮೆಲ್ ಎಲ್ಲ ಬರ್ಪುಂಡು ತಿನ್ನರಲ ಸೂಪರ್ ಆಪುಂಡು. ನೀರುಳ್ಳಿ ಪೂರ ಪಾಂಡ ಎನ್ನೊಂಚೂರು ಚೇಂಜಸ್ ಪಂಡ ಡಿಫ್ರೆಂಟ್ ಆದ್ ಮಲ್ಪುಗ ಒಂಜಿ ಗುಜ್ಜೆದ ಗೋಳಿ ಬಜೆ ಕಾಳಿ ತಾರೈ ಉಪ್ಪು ಬೆಲ್ಲ ಪಾಂಡ ಟೇಸ್ಟ್ ಚೇಂಜ್ ಇಪ್ಪುಂಡು. ಒಂದು ಈತ್ ಬಗೆ ಪಾಂಡಲ ಒಂಜಿ ಚೇಂಜಸ್ ಇಪ್ಪುಂಡು. ಇತ್ತೆ ಮೂಲು ಗ್ರೈಂಡ್ ಮಲ್ತಿತ್ತೆ ಇಲ್ಲಿ ಗ್ರೈಂಡ್ ಮಲ್ತಿತ್ತೆ ತೈ ಪೂರ ಮಿಕ್ಸ್ ಮಲ್ತು ನೋಡಾಪುಂಡು. ಪೂರ ಪಾಡ್ದೆ ಶುಂಠಿ ಲಂಚನ್ ನಮಕ ಒಂಥರ ಗ್ಯಾಸ್ಟ್ರಿಕ್ ಅತ್ತ ಗುಜ್ಜೆ ಶುಂಠಿ ಪಂಡ ಲಾಯ್ಕ್ ಆಪುಂಡು. ನಮಿತ್ತೆ ಕಾಲು ಇಂಚ ಗೋಲಿ ಬಜೆ ಮಲ್ಪತ ಅಂಚನೆ ಇಂಚು ಇಂಚರ ಗೋಲಿ ಬಜೆ ಮಲ್ಪಲಿ ಕಮೆಂಟ್ ತೆರಿಪಲಿ. ಕಾಯಿ ಮುಂಚಿನ ಚೂರು ಖಾರ ಖಾರ ತಿಕ್ಕಂಡ ಗುಜ್ಜೆ ಗೋಲಿ ಬಜೆ ಸೂಪರ್ ಆಪುಂಡು. ಚೀಪೆ ಖಾರ ಪೂರ ತಿಕ್ಕಂಡ ಬೊಕ್ಕಲ ಸೂಪರ್ ಆಪುಂಡು ಗೈಸ್. ನೀರುಳ್ಳಿ ಪೂರ ಪಾಡ್ದು ಐಟೋರ ಮಿಕ್ಸ್ ಮಲ್ತೊನ್ಗ ಬಸ್ಸಲ ಬರೋದುಂಡು ಗೈಸ್. ಈ ಬಸ್ಸ ಬಣ್ಣಗ ದಾದಂಡಲ ಒಂಜಿ ತಿಂಡಿ ಮಲ್ತ್ ಒಂಜಿ ಕಪ್ ಚಾ ಇತ್ತಿನ ಬಾರಿ ಶೋಕ್ ಆಪುಂಡು. ಎಣ್ಣೆ ಕೊದ್ದಿಯರ್ ಇತ್ತೆ ಬರೋದುಂಡು ಗೈಸ್. ಇಲ್ಲಿ ಶೋಕ್ ಮಲ್ತ್ ಮಿಕ್ಸ್ ಮಲ್ತಿಯೆ ಎಣ್ಣೆ ಕಾಯಿನ ಚಕ್ ಮಲ್ತೊನ್ಗ ಎಣ್ಣೆ ಕಾಯಿನಂದು ಗೊತ್ತಾಂಡ ಎಣ್ಣೆ ಪಾಡ ತಕ್ಷಣ ಮಿತ್ತು ಬರೋಡು ಅಪ್ಪನ ಎಣ್ಣೆ ಕಾಯಿನಂದು ಗೊತ್ತಾಪುಂಡು. ಕಾಯ್ದುಜಿ ಕಾಯಡು ಶೋಕ್ ಮಲ್ತಿದ್ದು ಎಣ್ಣೆಲ್ಲ ಕಾಯನ್ ಬತ್ತನ್ ಗೈಸ್. ಇತ್ತೆ ಒಂಜೆ ಗುಜ್ಜೆದ ಗೋಳಿ ಬಜ್ಜೆ ಬುಟ್ಕ. ನಿಧಾನಗೆ ಗುಂಡಾಂಡು ಮಲ್ಲ ಸೈಜ್ ಬೋಡ ಮಲ್ಲ ಸೈಜ್ ಎಲ್ಲಿ ಸೈಜ್ ಬೋಡಂಡ ಇಲ್ಲಿ ಸೈಜ್. ನನ್ನ ಹಸ್ಬೆಂಡ್ ಮಸ್ತ್ ಇಷ್ಟ ಗುಜ್ಜೆ ಗೋಳಿ ಬಜೆ. ಚಿನ್ನಿ ಬೇಲೆ ಪೋನ ಮಂತೇರು ಗುಜ್ಜೆ ಗೋಳಿ ಬಜೆ ಉಂಟು ಅಂದು. ಸುಮಾರು ಟೈಮ್ ಉಂಡು ಗುಜ್ಜೆದ ಗೋಳಿ ಬಜೆ ಮಲ್ಪಂದಿಲ್ಲ. ತರ ಒಂಜಿ ಚೀಪೆ ಅಂಚನೆ ಖಾರ ಖಾರ ಪೂರ ತಿಕ್ಕುಂಡ ಕೆಲವು ಗ್ರೈಂಡ್ ಮಲ್ಪನಾಗ ಪಾಡೋಲಿ ಇಷ್ಟ ಇತ್ತುಂಡ ಇಂಚೆಲ್ಲ ಮಲ್ಪೊಲಿ ಸೂಪರ್ ಆಪುಂಡು. ವಿಡಿಯೋ ತೂದು ಸಪೋರ್ಟ್ ಮಲ್ಪಲೆ ಗೈಸ್. ಲಾಯ್ಕ್ ಮಂತ್ ಕಾಯಿ ಅಡಿತೆ ಇಪ್ಪಡಿ ಬೊಕ್ಕ ಮಿಕ್ಸ್ ಮಲ್ತಂಡ ನಾನು. ಇಂಚ ಏರ್ ಪೂರ ಗೋಲಿ ಬಜೆ ಆನ್ ಪನ್ಲಕ ಮಲ್ದರ್ನ ಕಮೆಂಟ್ ತೆರಿಪಲೆ ಗೈಸ್. ಒಂಜಿ ಖಾಲಿ ತಾರೈ ಪಚ್ಚಿರು ಉಪ್ಪು ಪಾಂಡ ಒಂಜಿ ಟೇಸ್ಟ್ ಚೇಂಜ್ ಇಪ್ಪುಂಡು. ಯಾನ್ ಪನ್ಲಕ ಮಲ್ತನ ಅವು ಒಂಚೂರು ಟೇಸ್ಟೇ ಚೇಂಜ್ ಇಪ್ಪುಂಡು. ಥರ ಡಿಫ್ರೆಂಟ್ ಆದ ಒಂಜಿ ಗುಜ್ಜೆದ ಗೋಳಿ ಬಜೆ. ಸೊ ಮಿಕ್ಸ್ ಮಲ್ಪೊಡು ತುಲಿಂಚ ತುಲಿ ಕಲ್ಲರ್ ಇಂಚ ಬೈದಿನದು ಗೋಲ್ಡನ್ ಕಲರ್ ಬೈದಿನ. ಒಂದು ನೂರೆ ಪೂರ ಪೋದು ಉಂತೋಡು ಐದು ಬೊಕ್ಕ ಕಾಯಿನ ಲೆಕ್ಕ ಒಂಜಿ ಪ್ಲೇಟ್ ಪಾಡೋಣಗ. ದಾದ ಅನ್ಪು ಬಾಬು ದಾದ ಮಲ್ತುಲ್ಲ ಮುಟ್ಟೊಚ್ಚು ಬಲ ಬಲ. ತುಲೆ ಗೈಸ್ ಎಂಚ ಬೈದಿನ ಬಂಡದು ನೀರುಳ್ಳಿ ಪೂರ ಪಾಡ್ದತ್ತ ಒಂಜಿ ಘಮ ಘಮ ಅನ್ಪುಂಡು. ಸೆಕೆಂಡ್ದಲ್ಲ ಅಂಚನೆ ಒಂದೇ ಒಂತೇನೆ ಸೈಡ್ ಹಿಡ್ದೆತ್ತದು ಬೊಂಡ ಅಂಚ ಬೆಚ್ಚುಂಡು ಬಾ ಮುಟ್ಟೊಚ್ಚಿ ಅರಪ್ಪಡವೇ ಅರಪ್ಪ ಪಕ್ಕ ತಿನ್ನು. ಅಪ್ಪು ಅಂಚೆ ಬೊಟ್ರೆ ಬಲ್ಲಿ ಬಲ ಬಲ ನಮ್ಮ ಮಕ್ಕನಂಜಿ ಮುಲಂಜಿ ಸೌಂಡ್ ಮಲ್ತದಲ್ಲಿ ವೀಡಿಯೋ ಮಲ್ಪುನಗ. ನಮ್ಮ ಗ್ರೈಂಡ್ ಮಲ್ಪುನ ನೀರು ಪಂಡ ನೀರು ಅಂಡ ಇಂಚ ಬರ್ಪುಜಿ ಇಂಚ ಬುಡ್ರಲ್ಲ. ಚೋಕ್ ಮಲ್ತ್ ಕಾಯಡ್ ನಾನು ಗುಜ್ಜದ ಗೋಳಿ ಬಜೆ ಆಂಡ್ ಗೈಸ್. ಪಂಡ ಹಸ್ಬೆಂಡ್ಗೋಸ್ಕರ ಒಂಜಿ ಡಿಫ್ರೆಂಟ್ ಅದಿನಿ ಗುಜ್ಜದ ಗೋಳಿ ಬಜೆ ಮಲ್ಪಗ ಬಂಡದು ನೆಕ್ಕಿನಿ ಗುಜ್ಜದ ಮಸಾಲೆ ಗೋಲಿ ಬಜೆ ಅಂದೆ ಪನ್ನುಲಿದೆ ಬಂಡ ಕಾಯಿ ಮುಂಚಿ ನೀರುಳ್ಳಿ ಪೂರ ಪಾಡ್ದತ್ತ ಬೇರೆ ಸೊಪ್ಪು ಶುಂಠಿ ಪೂರ ಅವು ಪಂಡೊಂಜಿ ಫ್ಲೇವರ್ಲ ಚೇಂಜ್ ಇಪ್ಪುಂಡು ಮಸ್ತ್ ಸೂಪರ್ ಆಪುಂಡು. ಇಂಚ ಖಾಲಿ ತಾರೈ ತಾರೈ ಗುಜ್ಜೆ ಪಾಡ್ದು ಗೋಳಿ ಬಜೆ ಮಲ್ಪುನೆಕ್ಲ ಯಾನ್ ಪನ್ಲಕ ಮಂತಿನ ಗೋಲಿ ಬಜೆಲ ಚೂರು ಚೇಂಜಸ್ ಇಪ್ಪುಂಡು. ತುಲೆ ಗೈಸ್ ಎಂಚ ಬೈದು ಮಂಡು ಕೆಂಪು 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 ತೋಜೊಂದುಂಡು ಗೋಲ್ಡ್ ಗೋಲ್ಡ್ ತೋಜೊಂದುಂಡು ಗೈಸ್. ತಿನ್ನಲ್ಲ ಮಸ್ತ್ ಸೂಪರ್ ಆಪುಂಡು. ಅಂಚ ಮಗಕ್ ಕೊರ್ದು ಬೈದೆ ಅಂಚ ಹಸ್ಬೆಂಡ್ ನಾವೊಂದಿತ್ತು ನೀನು ಇನ್ನೊಂದು ಚೂರು ಚೇಂಜಸ್ ಒಂಜಿ ಗುಜ್ಜೆದ ಗೋಳಿ ಬಜೆ ಮಲ್ಪಲಿತ್ತು ಗುಜ್ಜೆ ಉಂಡತ ಮಂಡ ಮಸ್ತ್ ಸಮ್ಮೇಳನ ಆದಿತ್ತು ನಂಗೆ ಗುಜ್ಜೆದ ಗೋಳಿ ಬಜೆ ಈ ಸತಿ ಮಲ್ಪರಣೆ ಮಲ್ದಜಿ ಅಂಚ ಪಂದಿತ್ತೆರ್ ಬಯ್ಯಡ್ ಬಣ್ಣಗ ಎಂಚಿನ 4 ಗಂಟೆಗೆ ತಿಂಡಿ ಆವಡತ್ತ ಗೈಸ್. ಅಂಚ ಒಂಜಿ ತಿಂಡಿ ಮಲ್ತೀನಿ ಒಂಜಿ ಸೂಪರ್ ಆಪುಂಡು. ಇಷ್ಟ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪುನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದು ಸಪೋರ್ಟ್ ಮಲ್ಪಲೆ ಗೈಸ್. ಏತ್ ಶೋಕ್ ಬೈದಿಂತುಲೆ ಗೈಸ್. ಕೈತಲ್ ತಜಬೆತ್ತಲೆ. ಈ ವಿಡಿಯೋ ಇಷ್ಟ ಆಂಡ ನಿಕ್ಲ ಗೋಳಿ ಬಜೆ ಮಲ್ಪಲೆ ಇಂಚಿನ ಗುಜ್ಜದ ಗೈಸ್. ವಿಡಿಯೋ ತೂದು ಸಪೋರ್ಟ್ ಮಲ್ಪಲೆ.